ಚರಿತ್ರೆ. ನಮಸ್ಕಾರ ಬಂಧುಗಳೇ, ಈ ಹೊರತು ಎಂಕಲ್ ತುಳುನಾಡದ ಚರಿತ್ರೆ, ತುಳುನಾಡದ ಸಂಸ್ಕೃತಿ, ತುಳುನಾಡದ ಅಸ್ತಿತ್ವ ಈ ಮಾತಾ ವಿಚಾರಗಳನ್ನು ಈ ಮಾತಾ ಈ ಶೈಲಿಯನ್ನು ಪಾತಿರೋದಿಲ್ಲ. ಈ ಪೊರ್ತಿಂಗಳೊಟ್ಟಿಗೆ ಡಾಕ್ಟರ್ ರುಡಾಲ್ಫ್ ನವರನ್ನ ಮೇರುಳ್ಳೇರು ಮೇರೇನು ಯಾನಂಜಿ ಈ ಒಂಜಿ ಪಾತ್ರ ಕತೆಕ್ ಮೋಕೆಡ್ ಎದ್ಕೊಂಡು ನಮಸ್ಕಾರ ರುಡಾಲ್ಫ್ರೆ. ರುಡಾಲ್ಫ್ ನವರನ್ನ ಮೇರೆ ಕುಡ್ಲದ ONGC MRP ಅಲ್ಡೆ ಕಾರ್ಪೊರೇಟ್ ಕಮ್ಯುನಿಕೇಷನ್ ಭಾಗದ ಜನರಲ್ ಮ್ಯಾನೇಜರ್ ಆದುಳ್ಳೇರು. ಮೂಲತಃ ಅಧ್ಯಯನ ಮಂತನಿ ಅರ್ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಆಂಡಲ ಅರ್ನ ಅಧ್ಯಯನ ಬೊಕ್ಕ ಅರ್ನ ಆಸಕ್ತಿ ವಿಚಾರಗಳು ಮಾತ್ರ ಅವು ತುಳುನಾಡದ ಬಗ್ಗೆ, ತುಳುನಾಡದ ಇತಿಹಾಸದ ಬಗ್ಗೆ ಮತ್ತು ಇತಿಹಾಸದ ವಿಚಾರವಾದ ಯಾರು ಅಧ್ಯಯನ ಮಂತಂದು ಪೈನಾರು ಕರ್ನಾಟಕದ ತುಮಕೂರು ವಿಶ್ವವಿದ್ಯಾನಿಲಯದ ಅರ್ PhD ಪ್ರಬಂಧ ಮಂಡನೆ ಮಂತದ್ದು ಅರ್ನ PhD ವಿಚಾರಲ್ಲ ಸೈನ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಡ್ಯೂರಿಂಗ್ ಕೊಲೋನಿಯಲ್ ಪೀರಿಯಡ್ ಇನ್ ತುಳುನಾಡು ಅಂತ ತುಳುನಾಡು ಪೂರ್ವಕಾಲಡ್ ಇತ್ತನ ತನ್ನ ಬತ್ತನಂಚಿತನ ವಿಜ್ಞಾನ ತಂತ್ರಜ್ಞಾನ ಮತ್ತು ಆ ಪೊರ್ತುಡು ನಮ್ಮಲ್ಪನೆ ಇತ್ತನಂಚಿತನ ವಿಜ್ಞಾನ ತಂತ್ರಜ್ಞಾನದ ಬಗ್ಗೆ ಎಲ್ಲ ಅಧ್ಯಯನ ಮಲ್ತನಾರು ಅರು ನಮ್ಮ ಈ ಪಾತ್ರಕತೆ ದುಂಬುದ ಪಾತ್ರಕತೆ ಪಾತ್ರನ ಸಂದರ್ಭಡ್ ಪೂರ್ವಕಾಲಡ್ ತುಳುನಾಡದ ಅಸ್ತಿತ್ವ, ತುಳುನಾಡದ ಪುದರ್, ತುಳುನಾಡಿಗೆ ಬೇತೆ ಬೇತೆ ರೋಮ್, ಈಜಿಪ್ಟ್, ಚೈನಾ ಮುಲ್ಪದೊಟ್ಟಿಗೆ ಮಾತಿತ್ತನ ವ್ಯಾಪಾರ ವಹಿವಾಟದ ಬಗ್ಗೆ ಎಲ್ಲ ಪಾತಿರ್ದಿತ್ತೇರು. ಇನ್ನಿತ್ತ ಇಂಕಲ ಈ ಪಾತ್ರಕತೆ ಭಾರಿ ಮುಖ್ಯವಾದ ಯುರೋಪ್ದೊಟ್ಟಿಗೆ ಅಥವಾ ಯುರೋಪ್ದಕ್ಲು ಈ ತುಳುನಾಡಿಗೆ ಬತ್ತಿ ಬೊಕ್ಕದ ಕಥನನು ನಮ್ಮ ಇನಿ ಪಾತಿರಲ್ಲ ರುಡಾಲ್ಪರೆ ಅವಂದೆ ಇತ್ತೆ ಯುರೋಪಿಯನ್ನರು ಅಕ್ಕಲು ಈ ತುಳುನಾಡಿಗೆ ಬರ್ಪನ ಕಾಲಘಟ್ಟನು ನಮ್ಮ ಪೋರ್ಚುಗೀಸ್ ಇರ್ಪು, ಡಚ್ ಇರ್ಪರು, ಬ್ರಿಟಿಷರು, ಇಟಾಲಿಯನ್ ಮಿಕ್ಕಲ ಮಾತ ವಿಚಾರ ಒಂದಂತೆ ಅಂಶನ ನಮ್ಮ ಉಲ್ಲೇಖ ಮಾತೊಂದು ಪೋಯಿ ಇತ್ತೆ ಒಲ್ಪಡ್ದು ನಮ್ಮ ಇತ್ತೆ ವಿಚಾರನ ಪತ್ತೊಂದಿಂದಾಂಡ 1498 ಇಸವಿಡು ಪೋರ್ಚುಗೀಸ್ ನಾವಿಕ ವಾಸ್ಕೋ ಡ ಗಾಮ ಅಂತ ಕಲ್ಲಿಕೋಟೆಗೆ ನಮ್ಮ ಮಾತ ಒಂಜಿ ಇತಿಹಾಸದ ಬರ್ಪೇರು ನಮ್ಮ ಮಾತ ತೆರಿ ಕೇಂದಂಚಿನ ಅಂತ ಆರು ಭಾರತನ ಕಂಡು ಹಿಡ್ದಿನಿ ಪಂದು ಪಣ್ಪೇರು ಅಂದ್ ನಾಡು ಪತ್ತಿನಿ ಯಾರು ನಾಡು ಪತ್ತನಿ ಇಂದು ಅಂಚ ಅತ್ತವು ಅಂದ್ ಅಂಚ ಅತ್ತ ಪನ್ಪನೇನು ಇರು ನಿಕ್ಕ ದುಂಬದ ಪಾತ್ರಕತೆ ಮಾತ ಪಂತರ್ ವಿವರ ಈ ದೇಶ ದುಂಬುಡ್ದ ಇತ್ತುಂಡು ಆರ್ದಲ್ಲ ನಾಡು ಪತ್ತಿನ ಅತ್ತು ನಾಡು ಪತ್ತಿನ ಅಂಡ ಸಾದಿ ಗೊತ್ತಿತ್ತು ಜಿ ಹೊಸ ಸಾದಿನಕ್ಕಲು ನಾಡ್ದಿನಿ ಅಂತ ಅಂಡ ಒಂಜಿ ಉಲ್ಲೇಖದ ಪ್ರಕಾರ ಇರ್ ಮುರಾನಿ ಪಣ್ಣ ಪೂರ ನಮ್ಮ ವಿವರಣೆಯನ್ನು ಮಾತು ತೋನಾಗ ಅರೆಡದಲ್ಲ ತುಂಬ ಸುಮಾರು ಜನ ಬತ್ತದು ಪೋದು ವ್ಯಾಪಾರ ವಹಿವಾಟು ಮಂತೊಂದಿತ್ತೇರು ಮಲ್ಲ ಮಟ್ಟದ ವ್ಯಾಪಾರ ವಹಿವಾಟು ನಡ್ತೊಂದಿತ್ತಂಡು. ರೋಮ್ ಬೊಕ್ಕ ಗ್ರೀಸ್ ಪ್ರಾಚೀನ ಗ್ರೀಕ್ ದೊಟ್ಟಿಗೆ ವಾಸ್ಕೋಡಿಗಮ್ಮ ಬರ್ಪು ನಡೆದು 2000 ವರ್ಷ ದುಂಬುಡ್ದು ವ್ಯಾಪಾರ ನಡ್ತೊಂದಿತ್ತಂಡು. ಕಮ್ಮಿ 2000 ವರ್ಷ ದುಂಬು ವಾಸ್ಕೋಡಿಗಮ್ಮ ಬರ್ಪು ನಡೆದು ತುಂಬೆ 2000 ವರ್ಷದ ತುಂಬೆ ಅಂತ ಗ್ರೀಸ್ ಪಂಪನ ಯುರೋಪ್ದಾನೆ ಒಂಜಿ ಭಾಗ ಭಾರತದ ಮಾತ ಸಾಮಗ್ರಿ ಇಲ್ಲ 2000 ವರ್ಷ ದುಂಬು ಗ್ರೀಸ್ಗೆ ಪೋಂದಿತ್ತ ಇತ್ತೆ ಗ್ರೀಕ್ಗೆ ಭಾರತದ ಸಂಬಂಧ ಪೋಯಿ ಇತ್ತೆ ನಂಗೆ ಸ್ಪಷ್ಟವಾದ ಗೊತ್ತಾವೊಂದುಂಡು. ಇತ್ತೆ ಪಾಂಡಿಚೇರಿಡ್ ಅರಿಕಮೇಡು ಪಂದೊಂಜಿ ಜಾಗ ಉಂಡು. ಅರಿಕಮೇಡು ಪಾಂಡಿಚೇರಿಡ್ ತಮಿಳ್ನಾಡು ಸರ್ಕಾರ ಅಲ್ತ ವಿಶೇಷ ಪ್ರೋತ್ಸಾಹ ಇತ್ತಿನೆಟ್ ಅಲ್ಪ ಮಸ್ತ್ ಉತ್ಖನನ ನಡೆತಿನೆಟ್ ಅರಿಕಮೇಡುದ ಉತ್ಖನನ ಮಲ್ಪುನಾಗ ತಿಕ್ಕಿನ ಮಡಕೆಲ್ನ ಮತ ಅಂಚನೆ ಈಜಿಪ್ಟ್ ಬೊಕ್ಕ ಇತ್ತದ ಇರಾಕ್ ಬೊಕ್ಕ ಇತ್ತದ ಮಿಡ್ಲ್ ಈಸ್ಟ್ ಅಂಚನೆ ಈಜಿಪ್ಟ್ ದ ರಡ್ಡ್ ಮಲ್ಲ ಬಂದರು ಪಟ್ಟಣ ಇತ್ತ ಒಂಜಿ ಬರ್ನಿಕೆ ಪಂಡ್ ಬೊಕ್ಕ ಒಂಜಿ ಮಾಯೋ ಹಾರ್ಮೋಸ್ ಪಂಡ್ ಮುಲ್ಪ ಮಾತ ಉತ್ಖನನ ಮಲ್ಪುನಾಗ ಭಾರತದ ಮಣಿಲ್, ಭಾರತದ ಮಡಕೆಲ್, ಭಾರತದ ಸಾಮಗ್ರಿಲ್ ಈ ಪೂರ ಪ್ರದೇಶ ತಿಕ್ಕದಂಡು ಅಂಚನೆ ಅರಿಕಮೇಡು ಪಾಂಡಿಚೇರಿಡ್ ಗ್ರೀಕ್, ಈಜಿಪ್ಟ್, ಟ್ಯುನೀಷಿಯಾ ಬೊಕ್ಕ ಮಿಡ್ಲ್ ಈಸ್ಟ್ ಈ ಮುಸಲ್ಮಾನ ಸಾಮ್ರಾಜ್ಯದ ಅಲ್ತ ಮಾತ ಮಡಕೆಲ್ ಮುಲ್ಪ ತಿಕ್ಕದಂಡು ಅಂಚ ಅದು ಸ್ಪಷ್ಟವಾದ 2000 ವರ್ಷದ 2300 ವರ್ಷದ ದುಂಬೆ ವ್ಯಾಪಾರ ಮಲ್ಲ ಮಟ್ಟದ ಇತ್ತಂಡು ಪಂಡ ಗೊತ್ತಾದಂಡು. ಅವೇ ರೀತಿ ನಮ್ಮ ಕೇರಳದೊಂಜಿ ನಗರಂ ಮುಜಿರೀಸ್ ಪನ್ಪೇರು ಗ್ರೀಕ್ ಮುಯಿರಿ ಪಟ್ಟಣಂ ಪನ್ಪೇರು ಕೇರಳದಕ್ಕಲು ಅಲ್ಪ ಉತ್ಖನನ ಮಲ್ಪನಾಗ ಒಂದೇ ಅರಿಕಮೇಡು ಇತ್ತಿ ಲೆಕ್ಕನೆ ಮಾರಿ ಮಲ್ಲ ಮಟ್ಟದ ಒಂಜಿ ವ್ಯಾಪಾರ ನಡ್ತೊಂದಿತ್ತಿನ ಪುರಾವೆಲು ಸ್ಪಷ್ಟವಾದ ತಿಕ್ಕದ ಅಂಡ ಕುಡ್ಲದ ಪರಿಸ್ಥಿತಿ ಒಂತೆ ವಿಭಿನ್ನವಾದುಂಡು. ಒಂಜಿ ಉತ್ಖನ ನಡು ಜಾಸ್ತಿ ಉತ್ಸಾಹ ಇಜ್ಜಿ ರಡ್ನೆದಾತ್ರ
ಯಾನು ರಡ್ಡು ಕಡೆ ತೂತೆ ಒಂಜೆ ಟೈಮ್ ಸಮುದ್ರ ನಮ್ಮ ಬಜಾಲ್ ಅಳಪೆ ಮುಟ್ಟಲ ಇತ್ತಂಡುಗೆ ಪನ್ಪಿನ ಒಂಜಿ ವೈಜ್ಞಾನಿಕವಾಯಿನ ಮಾಹಿತಿ ಉಂಡು ಎನ್ನಡ ಇತ್ತೆ ಐತ ಬಗ್ಗೆ ಸ್ಪಷ್ಟ ವಿಚಾರ ಇಜ್ಜಂಡಲ ಒಂಜಿ ವೈಜ್ಞಾನಿಕ ಮಂಡ್ಯನ್ನು ತೆರೆಯೊಂದೆ ಅವೇ ರೀತಿ ನಾನು ಒಂಜಿ ಕಾಲಘಟ್ಟಡು ಮುಲ್ತಡ್ದು ಸಾಧಾರಣ 1 ಕಿಲೋಮೀಟರ್ ಅಕ್ಕರ ಇತ್ತಿನಲ ಕಾಲ ಇತ್ತಂಡು ಕಡಲ್ ಮಸ್ತ್ ಎದುರಿತ್ತಂಡು ಈ ನಡುಟು ಆ ವ್ಯಾಪಾರದ ಪುರಾವೆಲು ಮಾಜಿದು ಪೋದುಪ್ಪುವ ಅವಳ ಒಂಜಿ ಸಾಧ್ಯತೆ ಉಂಡು ಅಂಡಲ ಯಾನ್ ಎಕಡೆ ಇರಕ್ ಪಣಿಲೆಕ್ಕ ದುಂಬದ ಪಣ್ಲೆಕ್ಕ ಎಂಕ್ಲೆಗ್ ಸಾಧಾರಣ ಮಟ್ಟದ ಪುರಾವೆಲ ತಿಕ್ಕದ ಅಂಡ ಏಪ ರಾಜಕೀಯ ಇಚ್ಛೆ ಬೊಕ್ಕ ಒಂತೆ ಇನ್ವೆಸ್ಟ್ಮೆಂಟ್ ಆದ್ ಒಂಜಿ ಪ್ರಯತ್ನ ಆಂಡ ಖಂಡಿತವಾದ ಹೊಸ ವಿಷಯ ಈ ಕೊಪ್ಪರಿಗಿಡ್ ದಿಂಜ ವಿಚಾರ ಉಲ್ಲ ಖಂಡಿತವಾದ ಇಲ್ಲ ಇತ್ತೆ ಅಂದೆ ರುಡಾಲ್ಫರೆ ನಮ್ಮ ಇತ್ತೆ ಯುರೋಪಿಯನ್ನರು ಬತ್ತನ ಕಾಲಘಟ್ಟದ ಆ ಪುರ್ತದ ತುಳುನಾಡು ಎಂಚ ಇತ್ತನ ಒಲ್ಪಡದಿತ್ತೆ ಆ ವಿಷಯ ಯುರೋಪಿಯನ್ನರು ಬರ್ಪಿನ ದುಂಬು ಮಲ್ಪ ತಂತ್ರಜ್ಞಾನ ಇತ್ತಂಡು ಮಲ್ಲ ಮಟ್ಟದ ಕಲ್ಲದ ದೇವಸ್ಥಾನಗಳು ಮಲ್ಪ ಕೆತ್ತೊಂದಿತ್ತೇರು ಈ ಪ್ರಾಂತ್ಯಡ್ ಉಪ್ಪಡು ನಮ್ಮ ಕೈತೊಲ್ದ ಘಟ್ಟದ ಅಕರದ ಪ್ರಾಂತ್ಯಡ್ ಉಪ್ಪಡು ಕಲ್ಲಡು ಮಲ್ಲ ಮಟ್ಟದ ದೇವಸ್ಥಾನ ಆವೊಂದಿತ್ತ 2000 ವರ್ಷದ ದುಂಬು ಬುದ್ಧಿಸ್ಟ್ ನಕಲು ಕಲ್ಲಡು ಕೆತ್ತಿನ ಮಲ್ಲ ಮಟ್ಟಡು ಕಲ್ಲಡು ಕೆತ್ತಿನಂಚಿನ ದೇವಸ್ಥಾನಡು ಚಿತ್ರಕಲೆ ಇತ್ತಂಡು ಬನವಾಸಿಡ್ ಇತ್ತೆಲ್ಲ ಉಂಡು ಉತ್ತರ ಕನ್ನಡ ಅಂತ ಅಂಚನೆ ಒಂಜಿ ಅಂಚಿನ ಬೊಕ್ಕ ಮೆಟಲ್ ವರ್ಕಿಂಗ್ ಅಂಡ ಕಮ್ಮಾರ ಮೆಟಲ್ ದುಟ್ಟುಗು ಮೆಟಲ್ ವರ್ಕಿಂಗ್ ಈ ವಿದ್ಯೆಡ್ ಭಾರತೀಯರ್ನ ತಾಂತ್ರಿಕತೆ ಪ್ರಾಚೀನ ಕಾಲಡ್ಲ ಬಾರಿ ಶ್ರೇಷ್ಠ ಮಟ್ಟಡ್ ಇತ್ತಂಡು ಪಂಡ ಇತ್ತೆ ಆಯ್ನ ಅಂಚಿನ ಸ್ಟಡಿಡ್ ನಂಗೆ ಗೊತ್ತಾವೊಂದುಂಡು ಗುಪ್ತರ್ನ ಕಾಲದ ಒಂಜಿ ಕಂಬ ನನಲ ದಾಲಲ ಮಣ್ಣು ಪತ್ತಂದೆ ಉಂಡು 1600 ವರ್ಷದ ಬೊಕ್ಕಲ ಅಂಚ ಈ ಮೆಟಲರ್ಜಿ ಈ ಇಂಚಿನ ಕ್ಷೇತ್ರಡ್ಲ ಭಾರತೀಯರಿಗೆ ತಾಂತ್ರಿಕತೆ ಇತ್ತುಂಡು ಮರ್ದ್ ಬೊಕ್ಕ ಮುಲ್ತ ಮರ್ದಲ್ ನಮ್ಮ ಪ್ರಕೃತಿಗೆ ಕೈತಲಾದಿತ್ತುಂಡು ಮುಲ್ತ ಜೀವನ ಕ್ರಮಗೂ ಕೈತಲಾದಿತ್ತುಂಡು ಬ್ರಿಟಿಷರ್ದ ಹತ್ರ ಹೊಸ ಒಂಜಿ ವಿಚಾರಲು ಬತ್ತ ಐತ ಬಗ್ಗೆ ಬೊಕ್ಕ ಪಾತೆರ್ಗ ಅಂಚನೆ ಮಡಕೆ ಮಲ್ಪುನೆಟ್ ಕುಂಟು ನೇನೆಟ್ಲ ಮುಲ್ತ ಉರ್ವಡು ಬೋಳಾರಡು ಉರ್ವಡು ಇತ್ತಿನ ಬಗ್ಗೆ ಪಾಡ್ದನಲೆಡ್ಲ ಉಲ್ಲೇಖವಿಲ್ಲ ಬೇತೆ ದೈವಲ್ನ ಪಾಡ್ದನಲೆಡ್ ಒಲ್ತ ಪೇಟೋಲಿನ ಕಣ್ಣೋಡು ಪಂಪಿನ ಉಲ್ಲೇಖ ಉಂಡು ಅಂಚನೆ ದೋಣಿಲಿ ಎಲ್ಲೆ ಮಟ್ಟಡ್ ಇತ್ತ ಪಂಪನ ಪಾಡ್ದನಲೆಡ್ ಉಲ್ಲೇಖ ಉಂಡು ಒಂದು ದೈವ ಸುದೇನ್ ಬೊಬ್ಬರಿಯ ದೈವದ ಪಾಡ್ದನೋಡು ಸುದೇನ್ ಮಲ್ಪರೆ ಪೋನಾಗ ಐತ ಮತ್ತ ಉಲ್ಲೇಖಲು ಇಲ್ಲ ಅಂಚನೆ ಈ 14ನೇ ಶತಮಾನಡ್ ಬಾರ್ಕುರುಡು ಬೇತೆ ಕೇರಿಲೆಡ್ ಐಟ್ ಮಣಿಗಾರ ಕೇರಿ ಆಭರಣ ಮಲ್ಪು ನಂಚಿನಕಲ್ ಅಂಚಿನ ವಿದ್ಯೆ ಇತ್ತಂಡು ಕುಂಟು ನೇನ್ ಅಂಚಿನ ವಿದ್ಯೆ ಇತ್ತಂಡು ಅಂಚನೆ ಮುಲ್ತ ಜೀವನ ಕ್ರಮಗಳು ವಿಚಾರ ಇಂಚಿತ್ತನ ಒಂಜಿ ಇಂಚಿಪ್ಪದ ಕಾಲ ಮುಟ್ಟಲ ಮಗ್ಗ ಪನ್ಪುನ ಮಗ್ಗ ನೇಪುನ ಒಂಜಿ ಬಾರಿ ಮಲ್ಲ ಒಂಜಿ ಜನಕ್ಲೆಗ್ ಕಸುಬು ಆದಿತ್ತಂಡು ಅವು ಖಂಡಿತವಾದ ಆದಿತ್ತಂಡು ಆಂಡ ಅಂದ್ ಐಟ್ ಬೊಕ್ಕ ಯುರೋಪಿಯನ್ನರು ಬತ್ತಿ ಬೊಕ್ಕ ಐಟು ಸುಮಾರು ಬದಲಾವಣೆ ಆಂಡ್ ಇಂಚ ಮುಲ್ತ ಜನಜೀವನಗ್ ಸಂಬಂಧಪಟ್ಟಿನಂಚಿನ ತಾಂತ್ರಿಕತೆಲು ಮುಲ್ಪ ಇತ್ತ ಆಂಡ ಯುರೋಪಿಯನ್ನರು ಬತ್ತಿ ಬೊಕ್ಕ ಯುರೋಪ್ದಕ್ಲು ಬತ್ತಿ ಬೊಕ್ಕ ಈ ಒಂಜಿ ಚಿತ್ರ ನೋಡುವಂತೆ ಬದಲಾವಣೆ ಆಂಡ್ ಅಕ್ಕಲ್ ಇಡೆ ಬಂದಾಗ ಬತ್ತಿನಿ ಅಕ್ಕಲ್ನ ಮೂಲ ಉದ್ದೇಶ ಲಾಭ ವ್ಯಾಪಾರ ವಹಿವಾಟು ಪಂಡಂಚರಿತೆ ವ್ಯಾಪಾರ ವಹಿವಾಟು ಮಲ್ತಾರೆ ಬತ್ತಿನ ಅಂದ ಲಾಭ ಅಕ್ಕಲ್ ಬತ್ತಿನ ಲಾಭಗೋಸ್ಕರ ಅಕ್ಕಲ್ ಬಂದಾಗ ಸುರುಕಕ್ಕಲ್ ವ್ಯಾಪಾರ ಮಲ್ಪರೆ ಬತ್ತೇರು ಬೊಕ್ಕ ಅಕ್ಕಲಿಗೆ ಮುಲ್ತ ರಾಜಕೀಯ ಪರಿಸ್ಥಿತಿ ತೂದು ಗೊತ್ತಾಂಡ್ ಮುಲ್ಪ ಎಂಕಲ್ ನೇರ ವ್ಯಾಪಾರ ಮಲ್ಪುನೆಡ್ದು ನಮ್ಮ ಶಕ್ತಿವಂತೆ ಜಾಸ್ತಿ ಎತ್ತಿನೆಟ್ ನಮ್ಮನ್ ದೂರಡ್ದೆ ಜನಕಲ್ನ ಕೆರ್ಪುನಂಚಿನ ಒಂಜಿ ಅಂಚಿನ ಆಯುಧಲ್ ಅಕ್ಲೆಡ್ ಇತ್ತಿನೆಟ್ ಮುಲ್ತ ರಾಜರನ್ನು ಪೋಡಿಗಟ್ಟಾರೆ ಎಂಕ್ಲೆಗ್ ಸಾಧ್ಯ ಉಂಡು ಅಕ್ಲೆನ್ ನಮ್ಮ ಅಡಿಯಾಳಾದ ದಿವಾರೆ ಸಾಧ್ಯ ಉಂಡು ಗೊತ್ತಾನಾಗ ಅಕ್ಲ್ನ ತಂತ್ರಜ್ಞಾನನು ಮುಲ್ಪ ಕಣೆಯರು ಅಕ್ಲ್ನ ಆಳ್ವಿಕೆ ನಿರಂತರ ಅವರೇ ಅಕ್ಲ್ನ ನೀತಿ ನಿಯಮ ಪ್ರಕಾರ ಮುಲ್ತ ವ್ಯಾಪಾರ ನಡೀತಾರೆ ಅಕ್ಲ್ ಉಂಚಿನ ಮಾತ ಬೋರ್ಡ್ ಇತ್ತಂಡು ಅಂಚಿನ ಸಂಗತಿಲೆ ನಕಲ್ ಕಣರೆ ಪ್ರಾರಂಭ ಮಾಡ್ತಾರೆ ಅಕ್ಕಲ್ ಮುಲ್ಪ ಅಕ್ಕಲ್ನ
ಇತ್ತೆ ಉದಾಹರಣೆಗೆ ಒಲ್ಪಡ್ದು ವಾ ಕಾಲಘಟ್ಟದ ಸುರುಡು ತೀರ್ಪನ್ ಪಂಡಿದಾಂಡ ಐತೆ ಯುರೋಪ್ ದಕ್ಲ ಪೈಕಿ 1526 1526 ಇಸವಿಡ್ ಪ್ರಥಮವಾದ ಪೋರ್ಚುಗೀಸರು ಮುಲ್ಪ ಅಕ್ಲ ದಬ್ಬಾಳಿಕೆನ ಪ್ರಾರಂಭ ಮಲ್ತೇರು. ಬಂಗರಾಜರ್ನೊಟ್ಟಿಗೂ ಅಕ್ಲ ಎಡ್ಡೆ ದೋಸ್ತಿ ಆಂಡ್ ಮುಲ್ಪ ಕುಡ್ಲದ ಬಂದಾಡಿತ್ತಿನ ಮುಸಲ್ಮಾನ್ ವ್ಯಾಪಾರಿಲು ಬಂಗರಾಜರಿಗೆ ಆತೊಂಜಿ ಗೌರವ ಕೊರೊಂದಿತ್ತಿಜೇರು ಪಂಡೊಂಜಿ ಒಂಜಿ ಪೋರ್ಚುಗೀಸ್ ಗ್ರಂಥಡೆ ಅಂತೂಯೆ ಒಂದು ಬೇತೆ ಓಲ್ಲ ತೋರೆ ತಿಕ್ಕುಜಿ ರಾಜ ಪಲ್ಲಕ್ಕಿಡ್ ಪೋನಗ ಮುಸಲ್ಮಾನ ವ್ಯಾಪಾರಿ ಗ್ರಂಥಡ್ ತುಯರ್ ಅಂದು ರುಡಾಲ್ಫ್ ನೊರೊನ್ನೆರ್ ಪಂಡೇರು ಪೋರ್ಚುಗೀಸ್ ಭಾಷೆ ಎಲ್ಲ ಅಧ್ಯಯನ ಮಂತನಾರು ಒಂತೆ ಮಟ್ಟಗು ಸಾಧಾರಣ ತೆರಿನಾಥ್ ಮಟ್ಟಗು ಅಧ್ಯಯನ ಮಲ್ತದೆ ಎಂಕಲ್ ಕ್ರಿಶ್ಚಿಯನ್ಸ್ ತುಳುನಾಡು ಪುನಃ ಕ್ರಿಶ್ಚಿಯನ್ಸ್ ಎಂಕಲ್ ಪಾತ್ರನ ಭಾಷೆಡ್ 435 ಪೋರ್ಚುಗೀಸ್ ಶಬ್ದಲು ಉಲ್ಲ ಪಂಡ್ಲ ಯಾನ ತೆರಿಯೊಂದೆ ಮಲ್ತಿನೆಟ್ಟು ಕೆಥೋಲಿಕರ ಪಾತ್ರ ಚಿತ್ತನ ಕೊಂಕಣಿ ಭಾಷೆ ಪೋರ್ಚುಗೀಸ್ ಈತ ಪದಕುಲ್ಲ 435 ಪದಕುಲ್ಲ. ಉದಾಹರಣೆಗೆ ಮೇಜು ಪಣಪುನ ದಾದ ನಮ್ಮ ಇತ್ತ ತುಳುಟ್ಲ ಒಂಜಿ ಪತ್ತಿರುವ ಶಬ್ದ ತುಳುಟ್ಲ ಬೈದ ಮೇಜು ಪಣಪುನ ಶಬ್ದ ಅವು ಪೋರ್ಚುಗೀಸ್ ಶಬ್ದ. ಜುಗಾರಿ ಪಣಪಿನ ಶಬ್ದ ಪೋರ್ಚುಗೀಸ್ ಭಾಷೆಡು ಜೋಗೋ ಪಂಡ ಗೊಬ್ಬುನಿ ಜೊಗಾರ್ ಪಂಡ ಕಾಸುಡು ಗೊಬ್ಬುನಿ ಜೊಗಾರ್ ಅವು ಪೋರ್ಚುಗೀಸರಡ್ದು ಇತ್ತ ಜುಗಾರಿ ಪಂಡ ಇಡೀ ಭಾರತಗ ಅವು ಶಬ್ದ ಅಂಚ ಬೈದಂಡ ಇತ್ತೆ ಆ ನಮ್ಮ ವಿಷಯ ಪಿರಪುಪುನಂಡಾಡ ಅಂಚ ಅಕ್ಕಲ ತಾಂತ್ರಿಕತೆನ ಕಣಯರು ಅಂಚನೆ ಅಕ್ಕಲ್ನ ಧರ್ಮೋನ್ಲ ಮುಲ್ಪ ಕಣಯರು ಅಕ್ಕಲ್ನ ಸಂಸ್ಕೃತಿನ್ಲ ಮುಲ್ಪ ಕಣರೆ ತೂಯರು ದಯಪಂಡ ಒಂಜಿ ಪ್ರದೇಶದ ಮಿತ್ ಒಂಜಿ ಪಿದೈದಾಯ ಬತ್ತದ ಆಳ್ವಿಕೆ ಮಲ್ಪನಾಗ ಆಯ್ಗೊಂಜಿ ಪೆರ್ಮೆ ಉಪ್ಪುಂಡು ಅಂಡ ಎನ್ನ ಧರ್ಮ ಉಂಡು ಎನ್ನ ಸಂಸ್ಕೃತಿ ಅವು ಮಲ್ಲ ಮುಕ್ಕಲು ಎಂಕಲ್ನ ಅಡಿಯಾಳದಿನಕಲ್ನ ಮಲ್ಲ ಹತ್ತು ಅಂಚಿನ ಒಂಜಿ ಮನೋಭಾವ ಬರ್ಪುಂಡು ಅಂಚಾದ ಓವೇ ಸಾಮ್ರಾಜ್ಯನ ಕಟ್ಟರೆ ಪೋಪನ ಆಗಲ್ಲ ಸ್ವಾಭಾವಿಕ ಅದು ಸಹಜವಾದ ಉಪ್ಪುನ ಚಿತ್ತ ಗುಣ ಇತ್ತದ ಕಾಲಡ್ಲ ಸತ್ಯ ಇತ್ತದ ರಾಜಕೀಯ ಪರಿಸ್ಥಿತಿ ಇಡ್ಲ ಏರ್ನ ಹಿಡಿತಡು ರಾಜಕೀಯ ಉಂಡು ಆಯ ಪಣ್ಪೆ ಎನ್ನನೇ ಸರಿ ಎನ್ನನೇ ಮಲ್ಲ ಸೊ ಅಂಚನೆ ಅಪಗದ ಮನೋಸ್ಥಿತಿ ಇತ್ತಂಡು ಅಂಚಾದಾಕಲು ಮಲ್ತೇರು ಅಂಚ ಪೋರ್ಚುಗೀಸರು ಅಕಲ್ನ ಮುಲ್ತ ಕೋಟೆಲೆನ ಕಟ್ಟಿಯರು ಮುಲ್ಪ ವ್ಯಾಪಾರ ಮಲ್ಪನಾಗ ಬಲವಂತವಾದ ಬೆಲೆನ ಅಕಲೆ ಕಟ್ಟರೆ ಶುರು ಮಲ್ತೇರು. ಐತ ಬೊಕ್ಕ ಡಚ್ಚರ್ ಬತ್ತೇರು ಡಚ್ಚರ್ ಪ್ರೊಟೆಸ್ಟೆಂಟ್ ಪೋರ್ಚುಗೀಸರು ರೋಮನ್ ಕ್ಯಾಥೋಲಿಕ್ ಅಕಲ್ನ ನಡುಟು ವೈಷಮ್ಯ ಇತ್ತಂಡು ಯುರೋಪುಡು ಡಚ್ ಯುರೋಪುಡು ಎಪ್ಪ ಸ್ಪೇನ್ ಪೋರ್ಚುಗಲ್ನ ವಶ ಮಲ್ತಂಡು ಅಪ್ಪಾಗ ಡಚ್ ಬುಕ್ಕ ಬ್ರಿಟಿಷರು ಅಕ್ಕಲ್ನೇ ಬ್ರಿಟಿಷ್ ಈಸ್ಟ್ ಇಂಡಿಯಾ ಕಂಪನಿ ಡಚ್ ಈಸ್ಟ್ ಇಂಡಿಯಾ ಕಂಪನಿ ಸ್ಟಾರ್ಟ್ ಮಲ್ತೇರು ಮುಲ್ಪ ಬತ್ತೇರು ಅಕ್ಕಲ್ ಮುಲ್ತ ರಾಜರ್ನೊಟ್ಟಿಗೆ ಅಂಚಿನೇ ಬಲವಂತಾದ ಒಪ್ಪಂದ ಮಲ್ತೇರು ಬೊಕ್ಕ 1763 ಈ ಪ್ರದೇಶ ಟಿಪ್ಪು ಸುಲ್ತಾನ್ ಹೈದರಾಲಿನ ಕೈಟ್ಕೊಂಡು ಟಿಪ್ಪು ಸುಲ್ತಾನನ ಮರಣದ ಬೊಕ್ಕ 1799 1947 ಆತ ಕಾಲ ಬ್ರಿಟಿಷರ್ನ ಕೈಟಿತ್ತಂಡ ಈ ಪ್ರಾಂತ್ಯ ಅಪ್ಪಗ ಅಕ್ಕಲ್ ಮುಲ್ತ DC ಆಫೀಸ್ ಉಪ್ಪಡು ಮುಲ್ತ ಪೊಲೀಸ್ ವ್ಯವಸ್ಥೆ ಉಪ್ಪಡು ಮುಲ್ಪ ಒಪ್ಪಿನ ರೈಲ್ವೆ ಮುಲ್ಪ ಒಪ್ಪಿನ ಸಂಕ ಪೂರ ಅಕ್ಕಲ ಲಾಭಕ್ಕೋಸ್ಕರ ಮಲ್ತಿನ ಟೆಲಿಗ್ರಾಫ್ ಅಕ್ಕಲ್ ಮಲ್ತಿನಿ ಅಕ್ಕಲ ಸೈನ್ಯದ ಚಲನವಲನ ಸೂಕ್ತ ರೀತಿ ಡಾವರೆ ಪೋಸ್ಟ್ ಮಲ್ತಿನಿ ಈತ್ ಮಲ್ಲ ದೇಶಡ್ ಅಕಲ್ನ ದೇಶದ ಜನಸಂಖ್ಯೆ ಇತ್ತಿನೇ ಒಂಜಿ ಎಣ್ಪ ಲಕ್ಷ ಈತ್ ಮಲ್ಲ ದೇಶ 35 ಕೋಟಿ ಜನಗಳನ್ನ ದೇಶನ ನಿಯಂತ್ರಣ ಮಲ್ಪರೆ ಅಕ್ಲಡ ಜಾಸ್ತಿ ಜನ ಇತ್ತಜಿ ಸಾರಿಗೆ ಸಂಪರ್ಕ ಎಡ್ಡೆ ಉಪ್ಪುನ ಅಕ್ಲೆಗ್ ಬಾರಿ ಅಗತ್ಯ ಇತ್ತಂಡ ಅದಕ್ಕೋಸ್ಕರ ಅಕಲ್ ಪೋಸ್ಟ್ ಮಲ್ತೇರು. ರೈಲ್ವೆ ಮಲ್ಪನಾಗ ಒಂಜಿ ನಮ್ಮ ಒಂಜಿ ತುಳುನಾಡದ ರಾಜೆ ರೈಲ್ವೆ ಕಟ್ತಿತ್ತಂಡ ಆಯ್ ಕುಂದಾಪುರದ ಕಾಸರಗೋಡು ರೈಲ್ವೆ ಮಲ್ತದ್ವೆ ಆ ಕಾಲದ ರಾಜ್ಯ ಆತೇನೆ ಅಂಡ ಬ್ರಿಟಿಷರ್ ಮಲ್ತಿನೆಟ್ ಅಕಲ್ ಮದ್ರಾಸ್ ಹಿಡ್ದು ಅಕಲ್ನ 10 ಮಟ್ಟ ಮಾತ್ರ ಕಣಯರ್ ದಾಯ ಕಣಯರ್ ಪಂಡ ನಮ್ಮ ಇತ್ತೆ ಮೈದಾನ್ ಇತ್ತಿನಲ್ಪ ಅಕಲ್ನ ಸೇನಾ ತುಕಡಿ ಕಂಟೋನ್ಮೆಂಟ್ ಏರಿಯಾ ಪಂಡ ಇತ್ತಲ್ಲ ಪಂಟ ಕಂಟೋನ್ಮೆಂಟ್ ಪಂಡ ಸೇನಾ ತುಕಡಿ ಪಂಡ ಅರ್ಥ. ಈ ಸೇನಾ ತುಕಡಿಗೆ ಬೋಡಾಯಿನ ಮದ್ದುಗುಂಡು ಸೈನಿಕರನ್ನು ಕಡಪುಡ್ರೆ ಅಲ್ಪ ಮುಟ್ಟಾಕಲು ರೈಲ್ವೆ ಪಾಡಿಯರು ಅಲ್ಪಗೆ ಉಂತಾಯರು ಅಲ್ತಿಡ್ದು ಎದುರು ಮುಲ್ಕಿ ಕುಂದಾಪುರ ಪೋದ ಅಕಲೆಗದಲ್ಲ ಲಾಭ ಅವರಿತ್ತಜಿ ಗುಡ್ ಶೆಡ್ ಅಂಚ ಪ್ರತಿ ತಂತ್ರಜ್ಞಾನ ಅವೇ ರೀತಿ ಎಜುಕೇಶನ್ ದಾಯಿಗೆ ಬತ್ತೀನಿ ಪಂಡ ಈತ್ ಮಲ್ಲ ದೇಶ ನಿಯಂತ್ರಣ ಮಲ್ಪರೆ ಪೋಸ್ಟ್ ರೆವೆನ್ಯೂ ಪೊಲೀಸ್ ಅಡ್ಮಿನಿಸ್ಟ್ರೇಷನ್ ನ್ಯಾಯಾಲಯ ಜಡ್ಜ್ ಈತು ವಿಭಾಗಲು ಆಳ್ವಿಕೆ ರೆವೆನ್ಯೂ
ಕಸ್ಟಮ್ಸ್ ಈತ್ ವಿಭಾಗಗಳಿಗೆ ಜನಕಲ್ ದಿನಾಗ ಖಾಲಿ ಬ್ರಿಟಿಷರಿಂದ ಇದು ಸಾಧ್ಯ ಆಯ್ತಜಿ ಅಂತ ಜನ ಬೋಡಿತ್ತು ಅದಕ್ಕೋಸ್ಕರ ವಿದ್ಯಾಭ್ಯಾಸ ಕೊರ್ರೆ ವಿದ್ಯಾಭ್ಯಾಸ ಕಣೆ ಅಲ್ಪ ರಿಕ್ರೂಟ್ಮೆಂಟ್ ಮನ್ಪೆರೆ ಮನ್ಪುನಾಗ ಸ್ವಲ್ಪ ದಕ್ಕಲೆ ಒಂಚಿನ ಉದ್ಯೋಗ ಅಂಚನೆ ಮುಲ್ಪ ಸೈನಿಕರು ಬೊಕ್ಕ ಆಫೀಸರ್ಸ್ ಇತ್ತೆ ಮುಲ್ಪ ಬರ್ಪಿನ ಆಫೀಸರ್ ಸಾಮಾನ್ಯ ಜನಸಾಮಾನ್ಯ ತೊಂದ್ರೆ ಆಪುಜಿ ಎಡ್ಡೆ ಆಫೀಸರ್ ಕುಡ್ಲಾಗ ಬರೋಡಂಡ ಮುಲ್ಪೊಂಜಿ ಹೆಲ್ತ್ ಕೇರ್ ಫೆಸಿಲಿಟಿ ಬೋರ್ಡ್ ಇತ್ತಂಡ ಅದಕ್ಕೋಸ್ಕರ ಮುಕ್ಕಲ್ ಅಲ್ಪ ಆಸ್ಪತ್ರೆ ಒಂಜಿ ಮಿಲಿಟರಿ ಹಾಸ್ಪಿಟಲ್ ಸ್ಟಾರ್ಟ್ ಮಾಡ್ತಾರೆ ಕ್ಯಾಂಟೋನ್ಮೆಂಟ್ ಮೆಡ್ ಇತ್ತಿನಂಚಿನ ಸೈನಿಕರಿಗೋಸ್ಕರ ಬೊಕ್ಕ ಒಂಜಿ 1830 ಪೊಲೀಸ್ ಹಾಸ್ಪಿಟಲ್ ಸ್ಟಾರ್ಟ್ ಮಾಡ್ತಾರೆ ಏರು ಪೊಲೀಸರ ಆದುಲ್ಲರು ಅಕ್ಲೆಗ್ ಮರ್ದು ಕೊರ್ರೆ ಪಂಡ ಆಂಡ ಮುಲ್ತಾ ಜನಕಲೆಗ್ ಕಾಲಕ್ರಮೇಣ ಕೆಲವು ರೋಗದ ಮಿಟ್ಟು ಈ ಮಲೇರಿಯಾ ಕಾಲರಾ ಐಕ್ ಮಾತ ಬ್ರಿಟಿಷರ್ನ ಮದ್ದುಗ್ ಗುಣಾಪುನಿ ಜಾಸ್ತಿ ಪಂಡ ತೆರೆಯನ್ನಾಗ ಅಕ್ಕಲೆಡ ಅಪೀಲ್ ಮಲ್ತಾರೆ ಎಂಕಲೆಗ ನಿಖಲ್ನ ಮರ್ದು ಬೋರ್ಡು ಪಂಡ್ ಅಪ್ಪಗ ಜನಕಲ್ನ ಒತ್ತಡಗೋಸ್ಕರ ಅಕ್ಕಲ್ ಅಲ್ಪ ಅಲ್ಪ ಆರೋಗ್ಯ ಕೇಂದ್ರಗಳೆಲ್ಲ ಆರಂಭ ಮಲ್ತಾರೆ ಬೊಕ್ಕ ರಾಷ್ಟ್ರದ ಬೇತೆ ಬೇತೆ ಕಡೆ ಸ್ವಾತಂತ್ರ್ಯ ಸಂಗ್ರಾಮ ಆರಂಭ ಆನಾಗ ಇಜ್ಜಿ ಎಂಕಲೆ ಎಡ್ಡೆ ಆಳ್ವಿಕೆ ಕೊರ್ಪ ಪಂಪಿನಂಚಿನ ಒಂಜಿ ದೇಶದ ಜನಕಲೆಗೆ ಸಮರ್ಥನೆ ಮನ್ಪೆರೆ ಸಮರ್ಥನೆ ಬೋಡಾದ ಅಕ್ಕಲ್ ಪ್ರತಿ ವರ್ಷ 2 ಕೋಟಿ ಆರೋಗ್ಯಗ್ 2 ಕೋಟಿ ಎಜುಕೇಶನ್ ಒಂಜಿ ಮಲ್ಲ ಪಾಲು ಲಂಡನ್ಗೆ ಪೋಂದಿತ್ತು ಅಂಡ ಒಂತೆ ಪಾಲು ಕೊರೊಂದಿತ್ತೇರು ಅಪ್ಪಗ ಇತ್ತೆ ಉಪ್ಪನಂಚಿನ ನಮ್ಮ ಆಸ್ಪತ್ರೆಲ್ ವೆನ್ಲಾಕ್ ಉಪ್ಪಡ್ ವೆನ್ಲಾಕ್ ಪಂಡ ಮದ್ರಾಸ್ ರಾಜ್ಯದ ಗವರ್ನರ್ನ ಪುದರ್ ಇನಾಗ್ರೇಷನ್ ಮಲ್ಪರ 6 ಬೈದಿತ್ತೇರು 6ನ ಪುದರ್ ದಿಯರು ಅಂಚನೆ ಲೇಡಿ ಘೋಷನ್ ಆ ಗವರ್ಮೆಂಟ್ ಹಾಸ್ಪಿಟ್ಲ್ಗೆ ಅಕ್ಲೊಂಜಿ ಮಹಿಳಾ ವಿಂಗ್ ಆರಂಭ ಮಲ್ಪುನಾಗ ಅಲ್ತ ಘೋಷನ್ ಪಂಪಿನ ಮಹಾನೀಯ ಬೈದಿತ್ತೇರು ಇತ್ತೆ 6 ಮತ್ತ ಬ್ರಿಟಿಷ್ ಅಧಿಕಾರಿಗಳಿಗೆ ಎನ್ನುಂಡು ಈ ಮಹನೀಯರಿಗೆ ಬೊಡ್ಚಿ ಆರ್ನ ಮಿಸ್ಸಸ್ಗೆ ಖುಷಿ ಮಲ್ತಂಡ ಮಹನೀಯರಿಗೆ ಜಾಸ್ತಿ ಖುಷಿ ಅವ ಅಂಡ ಆರ್ನ ಬೊಡಿದಿನ ಪುದರ್ಗೆ ಎಪ್ಪರೆ ಮುಕ್ಕಲೆಗ್ ಅಧಿಕಾರ ಇಜ್ಜಿ ಆರ್ನ ಪುದರ್ ಮೇರಿನ ಇಸಬೆಲ್ ದಾದ ಇತ್ತಂಡ ಅವೇನು ಪಂಡ್ರೆ ಮೇರಿ ಹಾಸ್ಪಿಟಲ್ ಪಂಡ್ರೆ ಆಪುಜಿ ಲೇಡಿ ಘೋಷನ್ ಶ್ರೀಮತಿ ಘೋಷನ್ ಸ್ಮರಣ ಆಸ್ಪತ್ರೆ ಲೇಡಿ ಘೋಷನ್ ಅಂಚದೀರ್ ಅಂಚ ಪ್ರತಿ ಒಂಜಿ ತಂತ್ರಜ್ಞಾನ ಬನ್ನಾಗ ಐತ ಪಿರಡ್ ಅಖಿಲ್ನ ಆಳ್ವಿಕೆನ ನಿರಂತರ ಮಲ್ಪುನ ಅಖಿಲ್ನ ಲಾಭನು ಜಾಸ್ತಿ ಮಲ್ಪುನ ಅಂಚಿನ ಒಂಜಿ ಉದ್ದೇಶ ಇತ್ತು ಇತ್ತೆ ಪೋರ್ಚುಗೀಸರ್ನ ಕಾಲದ ಡಚ್ಚರ್ ಬ್ರಿಟಿಷರ್ ಈ ಇರ್ಪನ್ಲೆಕ್ಕನೆ ಅಕ್ಲ ರಸ್ತೆ ಮಂತನಪ್ಪು ಪೋಸ್ಟ್ ಮಂತನಪ್ಪು ಅತನ ದಾಂಡ ಆಸ್ಪತ್ರೆ ಶಿಕ್ಷಣ ಒಂದು ಒತ್ತಂತೆ ಬೇತೆ ಓವಾಂಡ್ಲ ವಿಭಾಗಡ್ ಅಕ್ಲ ಕೊನತ್ತನಂಚಿತ್ತನ ತಂತ್ರಜ್ಞ ತಂತ್ರಲು ಯುದ್ಧೋಪಕರಣ ಪೆರ್ಲೆ ಅವು ಅತ್ತನ ದಂಡ ಬೇತೆ ವಾಂಡ್ಲ ಈರ್ನ ಅಧ್ಯಯನದ ಪ್ರಕಾರ ಮಸ್ತ್ ಬೈದಂಡ ನಮ್ಮ ಇತ್ತೆ ತೂತಿನ ಒಂಜಿ ಮಗ್ಗುಲು ಸತ್ಯದ ನನ ಒಂಜಿ ಮಗ್ಗುಲು ಇತ್ತೆ 1834 ಮುಲ್ಪ ಬಾಸೆಲ್ ಮಿಷನ್ ಪಂಡಂಜಿ ಬತ್ತಂಡ ಒಂದು ಸ್ವಿಟ್ಜರ್ಲೆಂಡ್ ದ ಪ್ರೊಟೆಸ್ಟೆಂಟ್ ಮಿಷನರೀಸ್ ಇತ್ತೆ ಬ್ರಿಟಿಷರ್ ಆಂಗ್ಲಿಕನ್ಸ್ ಮುಲ್ಪ ಇತ್ತಿನ ಕ್ರಿಶ್ಚಿಯನ್ಸ್ ಮ್ಯಾಕ್ಸಿಮಮ್ ಹೆಚ್ಚದು ಪೋರ್ಚುಗೀಸರ್ನ ಕಾಲದ ಗೋವಾಡ್ ಬಲ್ತಂದು ಬತ್ತಿನಂಚಿನ ಕ್ರಿಶ್ಚಿಯನ್ಸ್ ಎನ್ನ ಪೂರ್ವಜರು 1571 ಬಿಜಾಪುರ ಸುಲ್ತಾನನ ದಾಳಿದ ಕಾಲಡ್ 1683 ಸಂಭಾಜಿ ಮಹಾರಾಜರು ಶಿವಾಜಿ ಮಹಾರಾಜ್ ನಮಗೆ ಸಂಭಾಜಿ ದಾಳಿ ಮಲ್ ತಿಸ್ವಾಡಿ ಸಾಲ್ಸೆಟ್ ಭಾರತದೇಶದ ಮಿತ್ತ ದಾಳಿ ಮಲ್ಪನಾಗ 1739 ಬೋನ್ಸ್ಲೆ ತಿಸ್ವಾಡಿದ ಮಿತ್ತ ದಾಳಿ ಮಲ್ಪನಾಗ ಬತ್ತಿನಂಚಿನ ಕೆಲ ಇತ್ತೆ ಮುಲ್ತ ಕ್ರಿಶ್ಚಿಯನ್ಸ್ ಮ್ಯಾಕ್ಸಿಮಮ್ ರೋಮನ್ ಕ್ಯಾಥೋಲಿಕ್ ಆಂಡಲ್ಲ ಬ್ರಿಟಿಷರ್ ಮುಲ್ಪ ಅವಕಾಶ ಕೊಡ್ತೀನಿ ಪ್ರೊಟೆಸ್ಟೆಂಟ್ ಮಿಷನರಿ ಆಯ್ನಂಚಿನ ಬಾಸೆಲ್ ಮಿಷನ್ಗೆ ದಯ ಪಂಡ ಯುರೋಪ್ ಪ್ರೊಟೆಸ್ಟೆಂಟ್ ಕ್ಯಾಥೋಲಿಕ್ ಪಂಡ ಒರೆಗೆ ತುಂಡ ಆಪುಜಿ ಇತ್ತೆ ಬಾಸೆಲ್ ಮಿಷನ್ ದಕ್ಕಲ್ ಜರ್ಮನಿ ದಕ್ಕಲ್ ಅಕಲ್ನ ಹಿನ್ನೆಲೆ ಒಂಜಿ ಅಪಗಾದ ಜರ್ಮನಿಡ್ ತಾಂತ್ರಿಕ ಹಿನ್ನೆಲೆ ಬಾರಿ ಉನ್ನತ ಮಟ್ಟದ ಆವಂದಿತ್ತ ವಿದ್ಯಾಭ್ಯಾಸಗ ಬಕ್ಕ ವೃತ್ತಿಪರ ಶಿಕ್ಷಣಗ ಬಾರಿ ಮಹತ್ವ ಐತಂಡ ಅಪಗದ ಬಾಸೆಲ್ ನಗರಡ್ ಇಂಚಿನನೆ ವೃತ್ತಿ ಕಸುಬುಗು ಬಾರಿ ಮಹತ್ವ ಐತಂಡ ಅಂಚ ಬಾಸೆಲ್ ಹಿಡಿದು ಬತ್ತಿನಂಚಿನ ಬಾಸೆಲ್ ಮಿಷನರೀಸ್ ಮುಲ್ಪ ಬತ್ತದ ಕಾರ್ಯಕ್ಷೇತ್ರವಾದ ತುಳುನಾಡು ಆಯ್ಕೆ ಮಲ್ತೊನ್ನಾಗ ನೂತನ ಮದದ ತಾಂತ್ರಿಕತೆನ ಕಣೆಯರು ಅಕ್ಕಲ್ನ ಮೂಲ ಉದ್ದೇಶ ಖಂಡಿತವಾದ ಮತಾಂತರ ಇತ್ತಂಡು ಇತ್ತದ ಕಾಲಡ್ ಈ ವಿಷಯಗಳನ್ನು ಚರ್ಚೆ ಮಲ್ಪನೆಲ್ಲ ಒಂದೊಂದ್ ಸರ್ತಿ ಬಂಗದ ವಿಷಯ ಆಂಡ ಸ್ಪಷ್ಟವಾದ ಆಂಡ
ವಿಜ್ಞಾನ ತಂತ್ರಜ್ಞಾನ ಪಂಪುನ ಅವು ಪೋರ್ಚುಗೀಸರ್ ಕನ್ನಡ ಮಿಷನರೀಸ್ ಕನ್ನಡ ಒಂಜಿ ನಾವಿಕೆ ಕನ್ನಡ ಒರಿ ವ್ಯಾಪಾರಿ ಕನ್ನಡ ಅಥವಾ ಇಜ್ಜಂಡ ಒರಿ ದಾಳಿಕೋರೆಲ್ಲ ಕನ್ನಡ ಐತ ಉಲೈ ಒಂಜಿ ಧನಾತ್ಮಕ ಅಂಶ ಉಂಡು. ಈ ವಿಜ್ಞಾನ ತಂತ್ರಜ್ಞಾನ ಪಂಪಿನೆತ್ತ ಉಲೈ ಒಂಜಿ ಧನಾತ್ಮಕ ಅಂಶ ಉಂಡು. ಅಕ್ಕಲ್ನ ಪ್ರಾಥಮಿಕ ಉದ್ದೇಶ ಒಂಜಿ ಆದುಪ್ಪು ಅಂಡ್ ಐಟ್ ಸೈಡ್ ಎಫೆಕ್ಟ್ಸ್ ಬಂದು ಬರ್ಪುಂಡು. ಇತ್ತೆ ವಿದ್ಯಾಭ್ಯಾಸ ಕಣತಿನಿ ಕ್ಲರ್ಕ್ ನಕ್ಲೇನು ಸ್ಪಷ್ಟಿ ಮಲ್ಪರೆ ಆದುಪ್ಪು ಆಂಡ ಆ ವಿದ್ಯಾಭ್ಯಾಸ ಆ ಪಾಶ್ಚಾತ್ಯರ್ನ ಕಾಲಡ್ ಸಮಾಜದ ಬೇತೆ ಬೇತೆ ವರ್ಗದ ಜನಕಲೆಗೆ ಪೋವರೆ ಅವಕಾಶ ತಿಕ್ಕಂಡು ವಿದ್ಯೆ ಕಲ್ಪೆರ್ಲ ಅವಕಾಶ ಅಂಡ್ ಬೊಕ್ಕ ಈ ಸಮಾಜ ಅಡಿತ ಬೇತೆ ಬೇತೆ ದುಶ್ಚಟ ಒಪ್ಪು ಅಸ್ಪೃಶ್ಯತೆ ಒಪ್ಪು ಏನ್ ಮಾತೊಂತೆಂತೆ ದೂರ ದೂರ ಮನ್ಪೆರಲ್ಲ ಮಹಿಳೆಯರ ಶಿಕ್ಷಣ ಮುಲ್ಪ ಭಾರತಡ್ ಕೇವಲ ಒಂಜಿ ವರ್ಗಕ್ಕೆ ಮಾತ್ರ ಸೀಮಿತವಾದಿತ್ತಂಡು. ಬೇತೆ ಕೆಳ ವರ್ಗ ಆಸ್ಪದನೆ ಇತ್ತಜಿ ಅಂಡ ಬ್ರಿಟಿಷರ್ ಬತ್ತಿ ಬೊಕ್ಕ ಕೂಡ ಪಂಪೇನ ಅವಕ್ಲ ಮೂಲ ಉದ್ದೇಶ ಎತ್ತಾಂಡಲ್ಲ ಸೈಡ್ ಎಫೆಕ್ಟ್ಸ್ ಆದ ಮಹಿಳಾ ಶಿಕ್ಷಣಕ್ಕೆ ಪ್ರೋತ್ಸಾಹ ತಿಕ್ಕಂಡು ಬೇತೆ ಕೆಳ ವರ್ಗದ ಪಂದು ಜನಕಲೆ ಲೆಪ್ಪು ಹಂಚಿನ ವರ್ಗದ ಜನಕಲೆಗಳ ಮಿತ್ತು ಬರ್ರೆ ಒಂಜಿ ಅವಕಾಶ ಲೆಂಚಿ ಆಂಡವು ಅಂಚನೆ ಮೆಡಿಸಿನ್ ಔಷಧಿ ಇಡ್ಲ ಐತ ಲಾಭ ಮಾತ್ರೆಗಳ ತಿಕ್ಕರೆಲ್ಲ ಅವಕಾಶ ಅಂಡ್ ಇತ್ತೆ ಬಾಸಿಲ್ ಮಿಷನ್ ಪಣಪುನಾಂಡ ನೇಯ್ಗೆ ಪ್ರಿಂಟಿಂಗ್ ಟೈಲ್ ಇಂಡಸ್ಟ್ರಿ ಓಡದ ಕಾರ್ಖಾನೆಲು ಓಡದ ಕಾರ್ಖಾನೆಲು ಅಂಚನೆ ಕೃಷಿ ಇತ್ತೆ ಮುಲ್ಪ ಏತ್ ನರ್ಸರಿಲುಲ್ಲ ಐತ ಮೂಲ ಪೋಂಡ ಬಾಸಿಲ್ ಮಿಷನ್ ತಿಕ್ಕೊಂಡು ಸೋನ್ಸ್ ಫಾರ್ಮ್ ಮೂಡುಬಿದ್ರದ ಆದುಪ್ಪು ಕಾರ್ಲದ ಫಾರ್ಮ್ಸ್ ಆದುಪ್ಪು ಇಜ ನಮ್ಮ ಉಚ್ಚಿಲದ ಫಾರ್ಮ್ ಆದುಪ್ಪು ಸೋನ್ಸ್ ಫಾರ್ಮ್ ಪಂಡ ಬಾರಿ ಬಾರಿ ಪುಗಾರ್ತದ ಬಾರಿ ಮಲ್ಲೊಂಜಿ ಕೃಷಿ ಋಷಿಂದೆ ಬಂದ್ಪುನ ಪುದರ್ಲ ಉಂಟರಿಗೆ ಅಂದ್ ಇರ್ಪನ್ ಲೆಕ್ಕನೆ ಬಾಸಲ್ ಮಿಷನ್ ದಕ್ಕಲ್ ನಾವೊಂಜಿ ಇನ್ನೆಲ್ಲೆಡೆ ಅಂದ್ ಐತ ಇನ್ನೆಲ್ಲೆಡೆ ಬತ್ತೀನಿ ನಾವು ಅಂಚನೆ ವಾಚ್ ಮಲ್ಪುನಂಚಿನ ವಿದ್ಯೆ ಸಂಗೀತ ಸಲಕರಣೆ ಮಲ್ಪುನಂಚಿನ ವಿದ್ಯೆ ಪ್ರಿಂಟಿಂಗ್ ಇಕ್ವಿಪ್ಮೆಂಟ್ಸ್ ಅಕ್ಕಲ್ ಫಸ್ಟ್ ಇಡೀ ಕರ್ನಾಟಕದ ಇಡೀ ಕಣೆಯರ್ ಅಂಚಾದ ಮಂಗಳೂರು ಸಮಾಚಾರ ಆದುಪ್ಪಡು ಕನ್ನಡದ ಇತ್ತೆ ಕನ್ನಡದ ನಮ್ಮ ಮುಲ್ತ ಭಾಷೆ ತುಳು ಆಂಡಲ ಕನ್ನಡದ ಜ್ಞಾನಪೀಠ ಪ್ರಶಸ್ತಿ ತಿಕ್ಕುನಾಗ ಅಕಾಡೆಮಿ ಅವಾರ್ಡ್ ತಿಕ್ಕುನಾಗ ಈ ತುಳುನಾಡದ ಜನಕಲ್ನ ಒಂಜಿ ಐಟೊಂಜಿ ಸಿಂಹಪಾಲು ಉಂಡು ಕನ್ನಡ ಸಾಹಿತ್ಯಡ್ಲ ನಮ್ಮ ಒಂಜಿ ಅಸ್ತಿತ್ವ ಉಂಡು ದಯಕ್ ಪಂಡ ಒಂದು ಇಂದೆತ್ತ ಪಿರಡ್ ಇಂಚಿನ ಹಿನ್ನೆಲೆ ಉಂಡು ಮುಲ್ಪ ಪ್ರಿಂಟಿಂಗ್ ಬತ್ತಿನ ಮುಲ್ಪ ವಿದ್ಯಾಭ್ಯಾಸ ಬೇಗ ಬತ್ತಿನೆತ್ತ ಹಿನ್ನೆಲೆ ಒಂದಕ್ಕೆ ಕಾರಣ ಅದುಂಡು ಪೂರ ಅನುಕೂಲ ಅಲ್ಲ ಬಾರಿ ಬೇಗನೆ ನಮ್ಮ ಈ ಒಂಜಿ ಪ್ರಾಂತ್ಯಗೆ ಈ ಒಂಜಿ ಪ್ರದೇಶಕ್ಕೆ ಬತ್ತದಿಲ್ಲ ತಲೆಮಾರು ಬಂದಾಗ ಒಂಜಿ ವಿದ್ವತ್ ದಾಟ ಒಂದು ಬೈದಂಡು ಸುಮಾರು ಆ ಪೊರ್ತುಡು ಅನುಕೂಲ ಆಂಡ್ ಮತ್ತೆ ರೂಢಾಲ್ಪರೆ ನಮ್ಮ ಇತ್ತೆ ಈ ಒಂಜಿ ಪಾತ್ರಕತೆಯನ್ನು ಮುಗಿಪುಗ ಬೊಕ್ಕ ನಮ್ಮ ದುಂಬುದ ಎಗ್ಗೆಡ್ ಈ ಪಾತ್ರಕತೆಯನ್ನು ದುಂಬುಕೊನಕ ಒಂದಲೆ ಬಾರಿ ಪೊರ್ಲುಡೆ ನಮ್ಮ ಹಿಡಿದು ದುಂಬುದ ಸುರತ ಪಾತ್ರಕತೆ ಇಟ್ಲ ರೂಢಾಲ್ಪೆರ್ ಎಂಚ ಈ ಒಂಜಿ ತುಳುನಾಡದ ಅಸ್ತಿತ್ವ ಪನ್ಪುನ ಅಪೂರ ಕಾಲದ ಸನ್ನಿವೇಶನ್ ವಿಚಾರಲೇನು ಒಂಜಿ ತಳಸ್ಪರ್ಶಿ ಆಯ್ನ ಅಧ್ಯಯನದ ನೆಲೆಟ್ಟೆ ನಮ್ಮ ದುಂಬುದಿದ್ದೇನೆ ಇತ್ತದ ಈ ಒಂಜಿ ಪಾತ್ರಕತೆ ಇಟ್ಲ ಅವು ಯುರೋಪ್ ದಕ್ಕಲು ಬತ್ತಿಂಜಿತನ ಪೊರ್ತುಡು ತುಳುನಾಡದ ಅಂಚನ ಆಯ್ನ ಬೆಳವಣಿಗೆ ಈ ವಿಚಾರನ ಮಾತ್ರ ನಮ್ಮ ದುಂಬುದಿಯರು ಬಂದರೆ ಯಾನು ಈ ಪೊರ್ತುಗು ಈ ಒಂಜಿ ಪಾತ್ರಕತೆಯನ್ನು ಮುಗಿಪುನ ಪೊರ್ತುಗೆ ಯಾನು ರುಡಾಲ್ಫ್ನವ್ರಕ್ಕೆ ಬಾರಿ ಮೋಕೆದ ಒಂಜಿ ಸೊಲ್ಮೇಲೆ ಸಂದ ಒಂದಲ್ಲೇ ಬಂದಲೆ ಈ ಒಂಜಿ ಪಾತ್ರಕತೆಯನ್ನು ಇಡೆ ಯಾನು ಮುಗಿತೊಂದಲ್ಲೇ ಸೊಲ್ಮೇಲೆ ತುಳುನಾಡ ಚರಿತ್ರೆ.